रेगला एड्डेपुलु एन्न पुदर उषायन पुजारी नम इनी तुळु लिपिट ಗುಣಿತಾಕ್ಷರ ಎಂಚ ಬರೆಪುನಂದು ತೂಕ. ಫಸ್ಟ್ ನಮಕ್ ಕೀತ ಬಗ್ಗೆ ಗೊತ್ತಿಪ್ಪಡು. ಕ ಇತ ನಮ್ಮ ಇತ ತುಳು ಲಿಪಿಟ್ ಕ ಬರೆವನಾಗ ಇತ ಕಾ ಬರೆದದು ಐತ ಮಿತ್ತಡು ಅರ್ಧ ಚಂದ್ರ ಸೈಡ್ ಬಲತ ಮರ್ಗಿಲ್ದ ಮಿತ್ತಡು ಅರ್ಧ ಚಂದ್ರ ಕೊಂಡ ಕ ಆಪುಂಡು. ಚ ಬರೆಪುನಂಚ ಅಂಡ ಚಾ ಬರೆದದು ಅರ್ಧ ಚಂದ್ರ ಮಿತ್ತಡು ಕೊರಡು ಅಂಚ. ನಮ್ಮ ಹೆಚ್ಚಾದ ತುಳು ಭಾಷೆಡ್ ಅಕಲ್ ಬರ್ಪೆರ್ ಮೊಕುಲ್ ಬತ್ತೇರ್ ಅಂಚ ಪುರ ಯೂಸ್ ಮಲ್ಪ ಜಾಸ್ತಿ ಆದ ಅಕಲ್ ಮೊಕುಲ್ ಅಂಚ ಬರ್ಪೇರ್ ಬತ್ತೇರ್ ಅಂಚ. ಋಕಾರ ಪಂಡ ಉಕಾರ ಜಾಸ್ತಿ ಯೂಸ್ ಮಲ್ಪ ಅಪ್ಪಕ ನಮ್ಮ ಎಂಚ ಬರೆಯೋಡು ವ್ಯಂಜನ ಬರೆದು ಅವೆತ ಮಿತ್ತಡ್ ಬಲತ ಮರ್ಗಿಲ್ಡ್ ಅರ್ಧ ಚಂದ್ರ ಪಾಡೋಡು. ಇತ ನಟತುಲ್ಲೆ ಇತ ಎಂಕಲ್ ಕಕ್ಕಕಿಗಿ ಗುಣಿತಾಕ್ಷರ ಕಲ್ತೊಂದುಂಡ ಅಪ್ಪಕ ನಿಕ್ಲೆಗ್ ಉಕಾರ ಗೊತ್ತಿಪ್ಪೊಡು. ಇತ ಕ ಪಂಡ ನಟೈತ ವ್ಯಂಜನ ಪಂದ್ ನಮಗೆ ತೊಂಡ ನಟ ವ್ಯಂಜನ ಕ ಪ್ಲಸ್ ಆ ಸೇರ್ಪಂಡ ಕಾ ಆಪುಂಡು. ನಿಕ್ಲೆಗ್ ಗೊತ್ತುಂಡು ಕಾ ಎಂಚ ಬರೆಪುನಂದು ಆಲ್ರೆಡಿ ವ್ಯಂಜನ ತುಲೆ ಆಯ್ ಬೊಕ್ಕ ನಟ ತುಲೆ ಕ ವ್ಯಂಜನ ಪ್ಲಸ್ ಸ್ವರ ನಟೈತ ಸ್ವರ ಓವು ಆಕಾರ ಆ ಸ್ವರ ಮಲ್ಲ ಆ ನಟ ಎಲ್ಲಿ ಆ ಸ್ವರ ನಟ ಮಲ್ಲ ಆ ಸ್ವರ ಅಪಾಗ ಕಾ ಆಪುಂಡು ಕಾ ಎಂಚಾರ ಪುಂಡು ಕಾ ಬರೆದದು ಏಳುದಲಕ್ಕ ಸ್ಟ್ರಕ್ಚರ್ ಇದೆರಡು ಅಪ್ಪಾಗ ಕಾ ಆಪುಂಡು ಗೊತ್ತಾಣತ್ತೆ. ನಟ ಸ್ವರ ಆ ನಟ ಆ ಸ್ವರ ಬತ್ತೀನಿ ಇತ ಕ ಪ್ಲಸ್ ಇ ಕೀ ಆಪುಂಡು. ಕಾ ಬರೆಪುನ ಮಿತ್ತಡು ಇಂಚಕೊಂಡಿ ಕೊರ್ಪಿನಿ ನೆಟ ಸೈಡ್ 7 ದಲಕ್ಕ ಬರೀತಾರೆ. ಕಾ ಬರೆಯವನಗ ನೆಟ ಮಿತ್ತಡು ಕೊರಂಡ ಆಂಡ್ ಕೀ ಬರೆಯವನಗ ಈ ನೆಟ ಸ್ವರ ಕೀ ಆಪುಂಡು. ಕ ಪ್ಲಸ್ ಇ ಕೀ ಆಪುಂಡು. ಓಕೆ ಆಯ್ ಬೊಕ್ಕ ತುಲೆ ಕ ಪ್ಲಸ್ ನಡೀತ ವ್ಯಂಜನ ಪ್ಲಸ್ ಸ್ವರ ಈ ಎಂಚ ಬರೆಪುನು ನಿಗಲೇ ಗೊತ್ತುನತ್ತೆ ಮಲ್ಲ ಈ ಕನ್ನಡ ಬರೆಯರೆ ನಾನು ತುಳು ಲಿಪಿಟ್ ಬರೆಯ ಆಯ್ ಬೊಕ್ಕ ಇತ ಮಲ್ಲ ಕೀ ಎಂಚ ಬರೆಪುನ ಅಂತೂಕ ಈ ಸ್ವರ ನಟ ಕೀ ಇಂಚ ನಟ ಎಲ್ಲಿಯ ಕೀ ಬರೆಯವನಾಗ ನಟ ಸುರುಳಿ ಕೊರ್ರೆ ಹೆಜ್ಜೆ ಮಲ್ಲ ಕೀ ಬರೆಯವನಾಗ ಸುರುಳಿ ಕೊರೋಡು. ಕ ಪ್ಲಸ್ ವ್ಯಂಜನ ಪ್ಲಸ್ ಸ್ವರ ಸ್ವರ ಉ ಆ ಈ ಉ ತುಲೆ ಕಾ ಬರೆಪುನಿಂಚ ಆಯ್ತ ತಿರ್ತಡ್ ಅನುಸ್ವಾರ ಲಕ್ಕ ಪಂಡ ಸೊನ್ನೆದ ಲಕ್ಕ ಸ್ಟ್ರಕ್ಚರ್ ಮಾಡೋಡು ಗೊತ್ತಾಣತ್ತೆ. ನಿಗಲ್ತ ಅನುಸ್ವಾರ ಆವಡ್ ಸೊನ್ನೆ ಆವಡ್ ಬೊಟ್ಟು ಹತ್ತು ಇಂಚ ಡಾಟ್ ಹತ್ತು ಇಂಚ ಒಂಜಿ ರೌಂಡ್ ಸರ್ಕಲ್ ಬಣೋಲಿ. ಓಕೆ ರೌಂಡ್ ಪಾಡೋಡು ಒಂದು ಕು ಆಪುಂಡು. ಇತ ಊ ಎಂಚ ಅತುಕ ಊ ಸ್ವರಗೆ ತೊಂದ ಎಂಚ ಗುಣಿತಾಕ್ಷರ ನಟ ಬರೆಪುನ ಅಂತುಕ ಕ ಪ್ಲಸ್ ವ್ಯಂಜನ ಪ್ಲಸ್ ಊ ಸ್ವರ ಊ ನಿಕ್ಲೆ ಆಲ್ರೆಡಿ ಗೊತ್ತು ಇಂಚ ಬರೆಪುನ ತಿರ್ತಡು. ಆಯ್ ಬೊಕ್ಕ ತಲೆ ಗುಣಿತಾಕ್ಷರ ಕೂ ಎಂಚ ಬರೆಪುನು ಇಂಚ ಊ ಆಂಡ್ ಕೃ ಇತ ಋ ಸ್ವರ ಇಂಕಲ್ತ ಕನ್ನಡ ಎಂಚ ಋ ಅಡಿ ಒತ್ತು ಒಂಚ ನಟ ಕೊರ್ಪರ್ ತಿರ್ತಡ ಅಂಚನೆ ಪಾಡು ಒಂದು ಅರ್ಧ ಮುಟ ಬರೋಡು ಅಕ್ಷರದ ನಟ ಅರ್ಧ ಮುಟ ಬರೋಡು ಇಂಚ ತಿರ್ತಡಿ ಇಡೇ ಮುಟ ಬುಟ್ಪಿನತ್ತು ಇಂಚ ಮಿತ್ತು ಪೊಟ ಪತ್ತೊಂಬರಡು ಕೃ ಆಪುಂಡು. ಓಕೆ ಕೃ ಇತ ಮಲ್ಲ ರೂ ಬತ್ತಿನ ಆತು ವರ್ಡ್ಸ್ ನಮ್ಮ ಯೂಸ್ ಮಲ್ಪುಜ ಪದ ಬಳಕೆ ಮಸ್ತ್ ಕಮ್ಮಿ. ಸೊ ನಮ್ಮ ಇತ್ತ ತುಳು ಲಿಪಿಟ್ ಈತೆ ಋ ಇತ ಕನ್ನಡ ಲಿಪು ಲಕ್ಕನೆ ಒಂದು ಕ ಕಿ ಕು ಕು ಕೃ ಮಲ್ಲ ಕ್ರೂ ನಟ ಇಜ್ಜಿ. ಓಕೆ ಆತು ಗಳಕ್ಕೆ ಮಲ್ಪೂಜಿ ನಮ್ಮ ಇತ ಏ ಎಂಚ ಬರೆಪೊಂದು ತುಕ್ಕ ಕ ಪ್ಲಸ್ ಎ ಸ್ವರ ಅಪ್ಪಗ ಕೆ ಆಪುಂಡು. ವರ್ಮದ ಲಕ್ಕ ಇಂಚ ಪಾಡ್ನು ಸುರುಳಿ ಪಸತ್ತ ತಿರ್ತು ಬಸರ್ಪಿನಿ ಆಯಬಕ ಇಂಚ ಈತೆ ಒಂದು ಕೆ ಗೊತ್ತಾಡತ್ತೆ. ಆಯ್ ಬೊಕ್ಕ ನಮ್ಮೈತೆ ಮೇಯ್ನ್ ಆದ್ನಿಕಲ್
ಕಾ ಬರೆವನಗ ಇಂಚ ಬರೆ ಒಡ್ಚಿ ಒಂದು ಇಂಚ ಕೊರ್ರೆಗೆ ಇಜ್ಜಿ ಕೊಂಬುದ ಲಕ್ಕ ಬರ್ರೆಗೆ ಇಜ್ಜಿ ಜಸ್ಟ್ ಈತೆ ಈತೆ ಒಂದು ಇಂಚ ಬರೆದು ಪ್ರಾಕ್ಟೀಸ್ ಮಲ್ಪೋಡು ಅಪ್ಪಾಗ ಸರಿ ಹಾಕೋಣ. ಓಕೆ ಈತ ನಮ್ಮ ಮಲ್ಲ ಕೆ ಎಂಚ ಬರೆಪುನ ಅಂತೂಕ ಈತ ಫಸ್ಟ್ ಕ ಪ್ಲಸ್ ಒಂದು ಮಲ್ಲ ಎ ಕಾರ ಅಪ್ಪಾಗ ಕೆ ಹಾಕೊಂಡು 0 ಪಾಡ್ದು ಒಂಜಿ ಲಕ್ಕ ಪಾಡ್ದು ಇಂಚಿ ದತ್ತ ಮರ್ಗಿ ಕದತ್ತು ಇಂಚ ಒಂಜಿ ಕೊಂಡಿದ ಲಕ್ಕ ಬಸ್ಸೆರಡು ವರ್ಮದ ಲಕ್ಕ ಪಾಡ್ದು ನೆಟ ಒಂಜಿ ಇಂಚ ಬೆಂಡ್ ಮಿತ್ತು ಆಯ್ ಬಕ್ಕ ಕಾಬರೆಣ್ಣ ಆಂಡ್ ಕ ಪ್ಲಸ್ ಐ ಬರೆವನ್ನಿಕ್ಲೆ ಗೊತ್ತುಂಡು ಆತ ಲಕ್ಕನೆ ನಟ ಇಂಚ ರಡ್ಡು ವರ್ಮದ ಲಕ್ಕ ಬರೆಪುನು ಆತ ಲಕ್ಕ ಬರೆಪುನು ಬಟ್ ನೆಟ ಸುರುಳಿ ಕೊರ್ದು ಎಂಟು ಮಲ್ಪೆರೆ ಗಿಜ್ಜಿ ಕೈ ಎಂಚ ಬರೆಪುನು ಸಿಂಪಲ್ ರಡ್ಡು ವರ್ಮದ ಲಕ್ಕ ಪಾಡ್ನು ಐ ಬೊಕ್ಕ ಇಂಚ ಕಾಬರೆಂಡ ಕ ಪ್ಲಸ್ ಓ ಎಂಚ ಬರ ಅಂತಲೇ ಓ ಸ್ವರ ನೆಟ ಸೇರಂಡು ಅಪ್ಪಗ ಕೋ ಎಂಚ ಬರೆಪುನ ಅಂತೂಕ ವರ್ಮದ ಲಕ್ಕ ಇಂಚ ಪಾಡೋಡು ಅಪ್ಪಗ ಕೆ ತಲಕ್ಕ ಬರ್ಪುಣ್ಣೆಟ್ ಆಯ್ತು ಎದುರಡು ಒಂಜಿ ನಮ್ಮೈತೆ ಕಾ ಬರೆ ಮನೆಗೆ ಏಳು ಬರೆ ಓದ್ತತೆ ಅಂಚೆನೆ ಏಳುದ ಲಕ್ಕ ಸ್ಟ್ರಕ್ಚರ್ ಪಾಡೋಡು ಅಪ್ಪ ಕೋ ಆಪುಣ್ ಕ ಪ್ಲಸ್ ಸ್ವರ ಓ ಸೇರ್ಪಂಡ ದುಂಬು ಒಂಜೇ ಓಗಳಕ್ಕೆ ಮಲ್ತೊಂದು ಇತ್ತೇರು ಈತ ಮಲ್ಲ ಓಬಕ ಎಲ್ಲಿಯ ಓ ಸಪ್ರೇಟ್ ಉಂಡು ನೆಟೈತ ಎಲ್ಲಿಯ ಕೋತಲಕ್ಕನೆ ಬರೆ ಒಡ್ನಿ ಕಲ್ತುಲೆ ಇಂಚ ಬರೆಪರ್ ನಿಕ್ಲು ನಟ್ ಸ್ಟಾರ್ಟ್ ಮಲ್ಪನೆಗ ನೆಟ್ ಒಂದು ಡಿಫ್ರೆನ್ಸ್ ತುಲೆ ಐತೆ ಕೋ ಬರೆವನಗ ನೆಟ ಮಿತ್ತುಕೊಂಡಿ ಓ ದಾಲದ ಹೆಜ್ಜಿ ಓ ಬರೆವನಗ ನೆತ ಮಿತ್ತುಕೊಂಡಿ ಉಂಡು ಒಂದು ಮಲ್ಲ ಓ ಬರೆವನ ಮಿತ್ತುಕೊಂಡಿ ಇಜ್ಜಿ ಇಂಚ ಅಡ್ಡ ಗೆರೆ ಮಾತ್ರ ವರ್ಮದ ಲಕ್ಕ ಇಂಚ ಬರೆಪುನು ಬೊಕ ಅಡ್ಡ ಇಂಚ ಗೆರೆ ಎಲ್ಲಿಯ ಕೋ ಬರೆವನಗ ದಾಲ ನಟೆ ಅಡ್ಡ ಗೆರೆ ದಾಲೆಜ್ಜಿ ಮಿತ್ತಿಜ್ಜಿ ಈತೆ ಕೆ ಬರೆಪು ಲಕ್ಕ ಬರೆದು ನಟ ಕಾವ್ದ ಲಕ್ಕ ಒಂದು 7 ಲಕ್ಕ ಸ್ಟ್ರಕ್ಚರ್ ನೆಟ ತುಲೆ ವರ್ಮದ ಲಕ್ಕ ಪಾಡ್ನು ನೆಟ ಇಂಚ ಸೈಡ್ ಇಂಚ ಕೊರ್ಪುನು ಓಕೆ ಅವು ಮಲ್ಲ ಕೋಕ್ ಕ ಪ್ಲಸ್ ಸ್ವರ ಅವು ಹುಂತೂ ತರದೆ ಕಲ್ತದಾರ್ ನಿಕ್ಲು ಆಲ್ರೆಡಿ ಅವು ಕೌ ಎಂಚ ಬರೆಪುನು ತೂಕ ಕ ಬರೆ ಒಂದು ಕಾ ಬರೆಪುನು ಆಯ್ ಬೊಕ್ಕ ಇಂಚ ಕೊರ್ಪಿನಿ ಈತೆ ಸಿಂಪಲ್ ವೆರಿ ಸಿಂಪಲ್ ಒಂದು ಕೌ ಕ ಪ್ಲಸ್ ಕಮ್ ಕಮ್ ಅನುಸ್ವಾರ ನೆಟ ಕ ಪ್ಲಸ್ ಸ್ವರ ಅಹ ನೆಟ ಅಪ್ಪಗ ಕಹ ರಸ್ವ ಸ್ವರ ನೆಟ ಕೊಂಡ ನಿಕ್ಲೆಗೆ ನಟ ಡಿಫ್ರೆನ್ಸ್ ಓ ಒಂದೇ ತುಲೆಗೆ ಓ ಬಂದದ್ದು ಕೆ ಬರೆವನಗ ವರ್ಮದ ಲಕ್ಕ ಬರೆಪುನು ಆಯ್ ಬಕ್ಕ ಕ ಒಂದು ಕೆ ಆಂಡ್ ಒಂದು ಮಲ್ಲ ಕೆ ಬರೆವನಗ ವರ್ಮದ ಲಕ್ಕ ಪಾಡ್ನು ಆಯ್ ಬಕ್ಕ ಮಿತ್ತಿ ಇಂಚ ಕನಪುನು ಆಯ್ ಬಕ್ಕ ಇಂಚ ಕೋ ಬರೆವನಗ ಒಂದು ನಿಕ್ಲೆ ಕನ್ಫ್ಯೂಷನ್ ಆಪಿನ ಚಾನ್ಸಸ್ ಇಪ್ಪುಂಡು ಐಕೊಂಚೂರು ಟೂ ಒನ್ಲೆ ಪ್ರಾಕ್ಟೀಸ್ ಆಯ್ರ ಬಕ್ಕ ಸರಿ ಹಾಪುಂಡು ಒಂದು ಕೋ ಒಂದು ಮಲ್ಲ ಕೋ ಬರೆವನಗ ಸೈಡ್ ಇಂಚ ಕರೋಡು ಆಯ್ವಕ್ಕ ಒಂದು ಈತ ಡಿಫ್ರೆನ್ಸ್ ನಿಕ್ಲು ನೋಟ್ ಮಲ್ತೊಂಡ ಗುಣಿತಾಕ್ಷರ ಪರ್ಫೆಕ್ಟ್ ಬರ್ಪುಂಡು ಒಂದು ಗುಣಿತಾಕ್ಷರ ಬತ್ತಿಬಕ್ಕ ನಿಕ್ಲೆಗ್ ವರ್ಡ್ಸ್ ಫ್ರೇಮ್ ಮಲ್ಪೊಲಿ ಬೆತ್ತ ಬೆತ್ತ ಪದಕುಲೇನ ನಿಕ್ಕಲು ತುಳುಲಿಪಿಟ್ಟು ಬರೆವಲಿ ಸೋಲ್ಮೇಲು